ಹಾಯ್ ಫ್ರೆಂಡ್ಸ್, ಎಂಚೊಳ್ಳರ್ ಮಾತೆಲ್ಲ ನಿಕುಲ್ ತೂಂದಲ ಬಾಗಿರತಿ ಕನ್ನಡ ವ್ಲಾಗ್ಸ್ ಕೋಡೆದ ವಿಡಿಯೋ ಮುಂದುವರಿಯೋನುಂಡು. ಇನಿ ಬೊಲ್ಪುದೇ ವಿಡಿಯೋ ಅನ್ಪಗಂದು ಬೊಲ್ಪುಗೆ ವಿಡಿಯೋ ಅಂತಂದ್ರೆ ಮಾಮನ ಜೋಕುಲು ಪೆತ್ತನ ಕಟ್ಟರೆ ಪೋಂದುಲೇರು ಜೋಕುಲ್ಲಾಕಲ್ಲ. ಹಾಯ್, ಗುಡ್ ಮಾರ್ನಿಂಗ್. ಲಕ್ನಾಚೂರು ಲೇಟ್ ಆಂಡ್ ಮಾಮಿ ನೈಟಲ್ಲೇ ಕೋಡೆ ಮುರಲ್ ಇದ್ರೆ ಅಂತೆ ಲೇಟ್ ಆತು ಚಾ ಕೋ ಇನಿಲ ಲಕ್ನಾಚೂರು ಲೇಟ್ ಆಂಡ್ ಚಾಯ ಪುರ ಪರ್ದಾವಡತ್ರಿ ಮಾಮಿ ದಾಯ್ತ ಬರ್ತದ್ರಿ ಗೊತ್ತುಜಿ ಜುಂಜಿಗೆ ಏನಂತ ನೀರು ದೋಸೆ ದೀಪೋಡು ಮಾಮಿ ಮಂತನೆ ಅಂಚ ಬೊಕ್ಕ ಎಲ್ಲೆ ಬೊಲ್ಪುಗು ಪಿದಾಡುವ ಇನಿ ಒಂಜಿನ ಉಲ್ಲ ತುಕ ಇನ್ನಿತ ಲಾಗ್ ಎಂಚ ಆಪುಂಡು ಕೋಡೆ ಇಡೀ ದಿನ ಲಾಗ್ ಮನ್ಪರಿಣೆ ಆತುಜಿ ಅರ್ಧಂಬರ್ಧಂ ಲಾಗ್ ಇನಿ ತುಕ ಬೊಲ್ಪುಗೆ ಶುರು ಮಂತದೆ ಎಂಚ ಎಂಡಿಂಗ್ ತಿಕ್ಕುನೊಂದು ಗೊತ್ತುಜಿ. ಓಕೆ ಸರಿ, ನಾನು ಬೊಕ್ಕ ಬತ್ತಿರದಿಕ್ಕೀಗ ಅಂಚನೆ ಬೊಲ್ಪುದ ಚಾಯಲ ಆಂಡ್ ಐಡೊಕ್ಕ ಎನ್ನ ಒಂಜಿ ಅಣ್ಣೆ ಬತ್ತಿತ್ತೆರ್ ಆರು ಡೈರಿ ಮಿಲ್ಕ್ ಕೊರ್ದಿತ್ತೆರ್. ಎನ್ನ ಫೇವ್ರೆಟ್ ಚಾಕ್ಲೇಟ್ ಒಂದು ಇಂಗ್ ಮಸ್ತ್ ಇಷ್ಟ ಆಂಡ್. ಮಾಮಿ ನಡೆ ಬತ್ತೆ ವಿದ್ಯಾ ನಡಿ ಅಲ್ಪ ಇಡಿ ಅಲ್ಪ ಚಾಯ ಪೂರ ಪರ್ದು ಒಂತೆ ಪಾತೆರ್ದು ಇಡೆಗೆತ್ಯ ಗಗನು ಬರ್ತದೆ ಎಂಕಲ್ನೊಟ್ಟಿಗೆ. ಮತ್ತೆ ಗಗನ್ ಹಾಯ್ ಮನ್ಪು ಮಾಮಿನದಾಯ್ತನ ಉಲೈ ಅಡಿಗೆದ ಗೌಜಿ. ಎಂಕ್ಲು ತೋಟಕ್ಕೆ ಪೋಂದಿಲ್ಲ, ತೋಟ ತೋಟ ತಿರ್ಗಾರೆ ಮಾಮನ ಹಾಕಲ್ನೊಟ್ಟಿಗೆ. ಎಂಗ್ಲ ವಿಕಾಸು ಬಾಕಿ ಗಗನ ತಂದು ಪೋಂದಿಲ್ಲ. ಕೊಕ್ಕದ ದೈ ಉಂಡು, ಕೊಕ್ಕ ಇಜ್ಜ ಅಂದು ಉಂಡ ಕೊಕ್ಕ ಇಜ್ಜ ಅದು ಎಂಚ ಆತನ ದುಂಬು ದುಂಬುದ ತೋಟನೇ ಅಷ್ಟು. ಚೂಲೆ ತೋಡು ಚೂಲೆ ಎಂಕ್ಲ ಆನಿ ಎಂಕ್ಲಟ ಪೋತ ನಡ್ತೊಂದು ಇತ್ತೆ ನೀರು ಬನ್ನಾಗ ಅಲ್ಪ ಮಿತ್ತದ ಹೊರನೆ ನೀರು ಬತ್ತನ ಮಿನಿ ಎಂಕ್ಲು ಬಾಕಿ ಅವು ಬೊಲ್ಲೋಡೆ ಫಿಂಕವು ಎಂದು ತಾಯ್ತಿ ತಿಂತುನೆ ತಾಯ್ತಾನಂದ್ರೆ ಪಂಜಿ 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 ಅದನ್ನ ಅರ್ಮನಿ ಪೂರ ತಿಂತೀನಿ. ಒಂಜಿ ರಡ್ಡ್ ಮೂಜಿ ವರ್ಷ ಆಂಡ ಅಂದ್ ಬರಂದೆ ಆಯ್ತುಂಡು ಈರ ಅಂಚಿ ಪೋರ್ಚಿ ಮಾಮಿನಕ್ಲು ಪೂರ ತಾರಾಯಿ ವಿದ್ಯೆ ಒಂದು ಆ ಫೋನ್ ಟುಡುಲ್ಲೇರು ನಮ್ದು ತಾರಾಯಿ ಅವು ತಾರಾಯ ಅಲ್ಲ ಅವು. ಮಾಮನಕ್ಲು ತೋಟೋಡು ಬಜ್ಜೆ ಪೂರ ಪೆಜ್ಜೊಂದುಲ್ಲೇರು ಉಲ್ಲೇ ಎಂಕ್ಲು ಬತ್ತಂದು ಮಾಮಿಲ ಬಲ್ತೇರು ಇಂಗ್ಲೊಟ್ಟಿಗೆ. ಏತು ಶೋಕು ತೋಜುಂಡು ಮರ್ದುದ ತಪ್ಪು ನೆತ್ತೇನು ವಿಡಿಯೋ ಪಾಡ್ದೆ ಕರೆ ತಿರ್ಗುನೆ ಪೂರ ಇಂದು ಎಡ್ಡೆ ಮರ್ದು. ಮುಲ್ಪ ಈಂದದ ಮರಟ್ ಮಸ್ತ್ ಪೂ ಇತ್ತು. ಆ ಪೂ ಎಂಕ್ಲ ಅಲ್ಪ ತಿರ್ತು ತೋಡುಂಡು, ಆ ತೋಡುಗು ಎಡ್ಡೆ ಶೋಕು ಬೂರ್ದು ತೋಜೊಂದಿತ್ತುಂಡು. ಇಂಕ್ ಮಸ್ತ್ ಖುಷಿ ಆವೊಂದಿತ್ತುಂಡು. ಗಗನುಗಂತೂ ಭಾರಿ ಖುಷಿ ಆತನೆ ಎನ್ನ ಊರುಗು ಬರ್ತದೆ ಆಯ್ಕೆ ಗಗನ ಒಂಜಿ ಖುಷಿ ಅಂಚ ನಿನ್ನ ಒಂಜಿ ಫೋಟೋ ದೆಪ್ಪು ಏನ್ ಪಂಡೆ ಅಂಚ ಫೋಟೋಕ್ಕೆ ಒಂಜಿ ಪೋಸ್ ಕೊರೊಂದುಲ್ಲೆ. ಅಂಚ ಎನ್ನ ಜೋಕುಲು ವಿಕಾಸು ಇಜ್ಜಾಂಡ್ ಅಂಚ ಆಯೆ ಮಾಮನಕ್ಲೊಟ್ಟಿಗೆ ದೂರಣ ಪೋದಿತ್ತೆ ಪಂಡ ಆಯನ ಚಿಕ್ಕನಕ್ಲೊಟ್ಟಿಗೆ. ಏತು ದೆಂಗಿ ಇಪ್ಪು ಗೊತ್ತು ನಾನೇಟ ಎಂಕ್ಲೆನ ಊರುಡು ಮಂಗಗ ದಾಲ ಕಮ್ಮಿಜ್ಜಿ ಅಂಚೆ ಎನ್ನ ಮಾಮಿ ಎಂಕ್ಲೆನ ಲೆತ್ತೊಂದು ಪೋಂದುಲ್ಲೇರು ಮಂಗನ ತೋಜ್ಪಾರೆ. ಅಂಚನೆ ಎಂಕ್ಲ ಅಲ್ಪ ಮಲ್ಲ ತೋಡುಂಡು, ಅಲ್ಪ ಪೋಪುನ ಎನ್ನ ಭಾರಿ ಖುಷಿ ದುಂಬು ಜೋಕ್ಲಟಿಗಿಡು. ಇತ್ತೆ ಪೋಪುನ ಕಮ್ಮಿ ಅಚ್ಚ ಏತೋ ವರ್ಷಡ್ದು ಬೊಕ್ಕ ಇತ್ತೆ ತೋಟೊಗು ಪೋಂದುಲ್ಲೆ. ಮಾಮಿಲ ತಾರಾಯಿ ಬೀಜರೆ ಬಜ್ಜೆ ಬೀಜರೆ ಉಂಡುಂದು ಪಂಡೇರು. ಅಂಚ ಆರ್ನೊಟ್ಟಿಗೆನೆ ಎಂಕುಲು ತಿರ್ಗೋಂದು ಬತ್ತ. ಅಂಚ ಆರು ಪನೊಂದುಲ್ಲೇರು ಅಲ್ಪ ಮಂಗನಕುಲು ಏತು ಉಂಡುಂದು. ಆಂಡ ಎನ್ನ ಮೊಬೈಲ್ಗೆ ಎಂಕ್ ಒಂಜಿಲ ತೋಜಿ ಒಂಜೊಂಜಿ ತಿಕ್ಕುಡು ತೋಜೊಂದಿತ್ತುಂಡು. ನಿಕ್ಲು ಗೆಸ್ ಮನ್ಪುಲೆ ಒಲ್ಪ ತೋಜುಂಡು ಪಂಡದು ದಾಯೆ ಪಂಡ ಎಂಕ್ ಎನ್ನ ಮೊಬೈಲ್ ಫುಲ್ ಕವರ್ ಆವೊಂದು ಇಜ್ಜಾಂಡ್ ಪಂಡ ದೂರೊಡು ಇತ್ತಿನೆಡ್ದಾವರ ಎಂಕ್ಲು ಪೋಯ ಬಂದು ಫುಲ್ಲು ಆಪೆಗೆ ಪೋಯ ಮುಲ್ಪ ಒಂತೆ ತೋಜುಂಡು. ನಿಕ್ಲೆ ತೋಜೊಂದು ಇಪ್ಪುಡು ತುಲೆಗೆ ತಾರೆದ ಮಡಲ್ಡ್ ಕುಲೋಂದುಂಡು. ಅಂಚನೆ ಸುಮಾರು ಆ ಮೇಟ್ ಈ ಮೇಟ್ ಸುಮಾರು ಇತ್ತುಂಡು. ಅಂಚ ಪೂರ ವೀಡಿಯೋ ಮನ್ಪರೆ ಪೋಯಿಜಿ, ಒಂತೆ ವೀಡಿಯೋ ಮನ್ಪರೆ ಪೋಯೆ ಮುಲ್ಪ ಪೂರ ಮನ್ಪುನಗ ಅವು ತೋಜೊಂದೇ ಇಜ್ಜಾಂಡ್. ಅಂಚ ತೋಜುನಾತ್ ವೀಡಿಯೋ ಮನ್ತೊಂದು ಇತ್ತೆ ಯಾನ್. ಯಾನೆ ಕಡೆ ತೋಚ್ಪಾಯ್ತು ದೈತ ಐತ ನೀರು ಇಂಚ ಹಾಕೊಂಡು ಕೆಂಪು ಕೆಂಪು ಯಾ ಯಾ ವೈನ್ ವೈನ್ ಬಲ ಫ್ರೆಂಡ್ಸುಲೇ ಎಂಕಲ್ನ ಮಿನಿ ಕಂಡ ಕಂಡ ಎಲ್ಯ ಎಲ್ಯ ಕಂಡ ಎನ್ನ ಇಲ್ಲಡೆ ಬರ್ತೇನೆ ಕಂಚ ಹಾಕಿನಿ ಎನ್ನ ಇಲ್ಲಿ ಎಂಕುಳಿಪುನ ಎಂತ ಎತ್ತೇನೆ ಕೇವಲ ಇದ್ದೀರಿ ಪೋಲಿ ತುಲೆ ಜೋರು ಬರ್ಸ ಮೀನ ತುಲೆ ಗಮ್ಮತಿ ಗಮ್ಮತ್ ಆಯ್ತಂದು ತನ ತಿಂದ ಕಾಣ್ಪೆ ಅಂದ ಅಂಚ ಮಾಮಿನವಳು ಸುಮಾರು ಬಗೆ ಇತ್ತಂಡು ಕೋರಿ ಕಬಾಬು ಮೀನು ಫ್ರೈ ಅಂಚ ಪೂರ ಸುಮಾರು ಬಗೆ ಇತ್ತಂಡು ನಿಕ್ಲಿಗೆ ರೇಟ್ ತೋಜ ಒಂದು ಇಪ್ಪು ನಿದ್ರೆ ಪೂರ ಅದು ತುಳಸಿ ನಡಿಗೆ ಇತ್ತು ಈ ಗೊಬ್ಬು ಏರೆ ಮಾತ ನೆನಪುಂಡು ಪಲ್ನೆಗೆ ಎಂಕ್ಲೆಗಂತೂ ಇಲ್ಲಿ ಪುನಃ ಮಸ್ತ್ ಇಷ್ಟ ಈ ಗೊಬ್ಬು ಶಾಲೆಗೆ ಪೋದು ಬಣ್ಣಾಗ ಎಂಕ್ಲೆಗ್ ಒಂದು ಅಲ್ಪ ಅಲ್ಪ ಇಂದಿಪ್ಪುಂಡು ಇಂಚಿನ ಕುಲ್ಲರೆ ಒಂಜಿ ದುಂಬು ಪೂರ ಸಿಮೆಂಟ್ ಪಾಡ್ದು ಬಸ್ ಸ್ಟ್ಯಾಂಡ್ ಲೆಕ್ಕ ಮಂತೊಂದಿತ್ತೀರು ಕುಲ್ಲರೆ ಅಲ್ಪ ಪೂರ ಈ ಪಾಮಾಜಿ ಪತ್ತನೇಟೆ ಇಂದು ಬರ್ಪುಂಡು ನೆಕ್ ಎಂಕ್ಲು ಕೋರಿ ಕೊಟ್ಟು ಒಂದು ಪನೊಂದಿತ್ತ ಅಂಚೆನೆ ಮಧ್ಯಾಹ್ನಗನೆ ದೆಂಜಿ ಪತ್ತರೆಂದು ದೆಂಜಿಗೆ ದೀದಿತ್ತೇರು ಅಪ್ಪ ಒಂಜಿ ದೆಂಜಿ ತಿಕ್ಕಂಡು ದೆಂಜಿ ಪತ್ತನಕ್ಲು ಬೈದೇರು ಬೇತೆ ಊರುರ್ದು ದೆಂಜಿ ಪತ್ತಾರೆ ರೆಡಿ ಮಾಡ್ತಿದ್ದ ನಾನೇನು ದೀಯರೆ ದೀದು ಹೆಂಗದೆ ಎಂಕ್ಲೆ ಪರಿಯರ ನೀರನ್ನ ಎತ್ತ ಬಿ ಎಂಕಲ್ನ ಕೆರೆ ಎಂಕ್ಲು ದುಂಬು ಪೂರ ಇಂದುವೇ ಕೆರೆಕ್ ಬತ್ತದು ಕುಂಟಾರ್ದುನೆ ಪೂರ ಮಂತೊಂದಿತ್ತ ಪಂಡಂದು ಪರತು ಪೋಪುನ ನೀರು ಅಂಚ ಲಾಸ್ಟ್ ಬೊಕ್ಕ ಅವೇನು ಪರಿಯರ್ಲ ಅಂಚ ಮಂತನೆ ಮುಲ್ಪ ದೆಂಜಿ ಪತ್ತೊಂದುಲ್ಲೆರ್ ರಾತ್ರೆ ಪೋದು ಅಂಚನೆ ಎಣ್ಣೆಟ್ ಈ ವೀಡಿಯೋಡು ರಡ್ಡ್ ದಿನ ದೆಂಜಿ ಪತ್ತರೆ ಪೋತುನಲ ವೀಡಿಯೋ ಉಂಡು ನಿಕಲು ತೂವೊಂದು ಬಲ್ಲಿ ಮೀನು ಮಲ್ಲ ಏ ರಾಜು ಇದೆಲ್ಲ ಇದೆಲ್ಲ ನಾವು ಮೂಜಿ ಎಂಕ್ ದೆಂಜಿ ಪತ್ತರೆ ಪೋಪುನ ಪಂಡ ಮಸ್ತ್ ಇಷ್ಟ ಅವು ದೆಂಜಿ ಪತ್ತುನೆನ್ ತೂವರ್ಲ ಇಷ್ಟ ಅಂಚನೆ ಬತ್ತದು ಸಜ್ಜಿ ಮನ್ಪರ್ಲ ಖುಷಿಯೇ ಆಂಡ ಎಂಕ್ ತಿನ್ಪುನು ಪಂಡ ಬಾರಿ ಪಿರ ದಾಯೆ ಪಂಡ ಯಾನ್ ದೆಂಜಿ ತಿನ್ಪುಜಿ ಆಂಡ ಪತ್ತರೆ ಪೂರ ಎಂಕ್ ಬಾರಿ ಖುಷಿ ಅಂಚ ದೆಂಜಿ ಪತ್ತುನಾಗ ಯಾನ್ ವೀಡಿಯೋ ಮಂತುಜಿಂಡಲ ಯಾನ್ ಪೋಪುನಾಗಲ ವೀಡಿಯೋ ಮನ್ಪುಲೆ ವೀಡಿಯೋ ಮನ್ಪುಲೆ ಇಂದ್ ಪಂಡದು ಅಕಲ್ಡ ರಿಕ್ವೆಸ್ಟ್ ಮಂತಿನೆಡ್ದಾವರ ಎಂಕ್ ದೆಂಜಿ ಪತ್ತುನ ವೀಡಿಯೋ ಅಂತೂ ಈಸಿ ಆದ್ ತಿಕ್ಕುಂಡು. ದೆಂಜಿ ಒಂಜಿ ನಾಲ್ ದೆಂಜಿ ತಿಕ್ಕುಂಡಲ ಯಾರು ದಾಯೆ ಪಂಡ ಅತತ್ ಮಲ್ಲ ದೆಂಜಿ ಉಂಡು ತೂಲೆಗೆ ಎಂಚ ಉಂಡು ಎಂಕ್ ದೆಂಜಿ ತುಚ್ಚಿನೆಡ್ದ್ ದೆಂಜಿದ ಕೈತಲ್ ಪೋರೆ ಮಾತ್ರ ಎಂಕ್ ಪೋಡಿಗೆ ಭಯಂಕರ ಪೋಡಿಗೆ ದಾಯೆ ಪಂಡ ಎಂಕ್ ಒರ ಎನ್ನ ಬಿರಲು ತುಚ್ಚಿದು ಭಯಂಕರ ಬಂಗ ಆತನ ಐನ್ ಬುಡ್ಪಾರೆ ಆಂಡ ಎನ್ನ ಮಾಮನ ಮಗೆ ದೆಂಜಿ ಪತ್ತುನೆಟ್ ಹುಷಾರಿ ದೆಂಜಿ ಪತ್ತುದು ದೆಂಜಿ ಕಜಿಪಾದ್ ಒಣಸಾದ್ ಇತ್ತೆ ಕುಲೋಂದು ಮುಲ್ಪ ಪಾತೆರೊಂದು ಉಲ್ಲ. ಮನದನಿ ಬೇಗ ಬರೋಡು ಪಂಡದು ಬೇಗನೆ ಜೆತ್ತ ಮನದನಿ ಬೊಲ್ಪುಗು ಬೇಗನೆ ಪಿದಡಿಯ 6 ಗಂಟೆಗೆ ಇಲ್ಲರ್ದು ಪಿದಡಿಯ ಮಾಮನ ಮಗೆ ವಿಟ್ಲ ಮುಟ್ಟ ಎಂಕ್ಲೆನ್ ಬುಡಿಯೆ ಅಲ್ಪಡ್ದಕ ಎಂಕ್ಲು ಬಸ್ಸಟ್ ಬತ್ತ ಮಸ್ತ್ ಹೆಲ್ಪ್ ಆಂಡ್ ದಾಯೆ ಪಂಡ ಮಸ್ತ್ ಜೋರು ಬರ್ಸ ಬರ್ಪುನೇರ್ದವರ ಎಂಕ್ಲೆಗ್ ಬರಿಯೆರೆ ಬಂಗ ಆವು ಪಂಡದು ಬಸ್ಸಟ್ ಜೋಕ್ಲೆನ್ ಪತ್ತೊಂದು ಅಂಚ ಎಂಕ್ಲೆಗ್ ವಿಟ್ಲ ಮುಟ್ಟ ಬಸ್ಸಟ್ ಕಾರ್ಡ್ ಕೊನೊತು ಬುಡಿಯೆ ಅವೊಂಜಿ ಎಂಕ್ಲೆ ಮಸ್ತ್ ಹೆಲ್ಪ್ ಆಂಡ್ ಆಯರ್ದ್ ತುಯರತ ಫ್ರೆಂಡ್ಸ್ ಇನಿತ ಲಾಗನ್ ಇಂಚೆನೆ ಲಾಗನ್ ಮಾತ ತೂವೊಂದಿಪ್ಪುಲೆ ಅಂಚೆನೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುನೇನು ಮರಪಡೆ ಮಾತೆರ್ಗಲ ಶೇರ್ ಮಂತೇಕ ನಿಕುಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಕ್ಲೆರ್ಡಲ ಸಬ್ಸ್ಕ್ರೈಬ್ ಮನ್ಪರೆ ಪನ್ಲೆ ನನ ನೆಕ್ಸ್ಟ್ ದ ವೀಡಿಯೋಡು ತಿಕ್ಕಗ ಅಡೆ ಮುಟ ಎನ್ನ ಮೋಕೆದ ಸೊಲ್ಮೆಲು ಮಾತೆರೆಗ್ಲಾ.